ಚಲಿ ಅವನದು. ಏರಿ ಚಳಿ ಪೋಕಲ್ಲದ ಚಳಿ ಚಳಿ ಲೆಕ್ಕ ಮಲ್ಪುನಿ ನೆನತೆ 12:30 ಆರೆ ಕಾಪುನಿ ಫುಡ್ಡುಗು ಕಂತ ದೀರ ಪುರ್ಸೋತಿಜ್ಜಿ ಬಟ್ಟಲ್ ಖಾಲಿ ಏತು ಪತ್ತುಂಡಿ ನೆಟ್ಟು ತಿನ್ನೊಂದೇ ಪುನಿ. ನಿದ್ರೆ ಹೊತ್ತನ ಅವನದು. ಇರಿಗೆ ಮನೆ ಬಂದು ಜೆಪ್ಪುಲೆ ತೀರಿ ಕೆಬಿ ದಾಯ ಕೊರ್ಪಾರು. ಗಂಟೆ ತಾಂಡಿ. ಓ, 12:30 ಆರೆ ಕಾಪುನಿ. ನಿಂಗ್ಯಾರೆ. 12 ಆವಂದು ಬತ್ತನೆ, ಹಾಫ್ ಆನ್ ಅವರ್ ಕಾಪುಲಿ ಆತ್ನೇ ಟೀರಿಗೆ ದಾಲ್ ಆವಂದು ಅವೇ ಯಬ್ಬಾ. ಇತ್ತ ಈರ್ ಮುಲ್ಪ ಕುಲ್ದು ಪಾತಿರ್ವಾರು ಬೇತೆದ್ದಾಲ ಪೇಷಂಟ್ ನಗಲಿ ಪ್ರಾಬ್ಲಮ್ ಆಪುಜತೆ. ದಾಲೆ ಜವು ಪಂಡ ಈರ್ ಎಂಟ್ರಿ ಮಲ್ಪೆನ್ನ ಬೈದಿನತೆ. ಅಂದ. ಬೊಕ್ಕ ಎಂಕಲ ನರ್ಸಸ್ ಉಲ್ಲೇರು, ಅಕ್ಲು ಮಾತ ತೂವೊಂದು. ಹಾ ಹಾ ಹಾ, ಓಕೆ ಓಕೆ. ಅವಂಡ ಅರ್ಜೆಂಟ್ ಆಫೀಸ್ ಹಿಡಿದು. ಹಲೋ, ಹಾಂ ಏ ಪ್ಯಾನ್ ನಿಗಲೇ ನೀ ಬಂದಾಗ ಬಂದು ಬೈದಿದ್ದಂತ 7 ಗಂಟೆ ಬಂದಾಗಲ್ಪ ಯಾನಿ ಜನ ಮುಲ್ಪ ಗೊಬ್ಬರ ಬೈದಾನೆ, ಪಿಕ್ಚರ್ ತೋರ ಬೈದಾನೆ ಮುಲ್ಪ ಒಗಂಜಿನ. ನರ್ಸ್. ಹಾ? ಬಿಫೆ ಆಫ್ಟರ್ ತಗೋ. ಯಾನು ಮುನಿ ಬಂದಾಗ ಅವ್ನು ರೆಡಿ ಇಜ್ಜಿಡ. ಹಾ, ದಿನ ಬಿಪಿ ನನಗೆ ಚೆಕ್ ಮಾಡಿ. ಉಂಡೆ ಆಂಡು. ಬಿಪಿ ಚೆಕ್ ಮಾಡಿ. ಹಾ, ಹೆಂಗ್ ಗೊತ್ತು ಜಿ ಅವು ಅವು ಹೆಂಗ್ ಗೊತ್ತು ಜಂಚಿನ ಅವನದು? ಹಾ. ಫಸ್ಟ್ ನೋಡಿ. ಅರೆ, ನಿಗು ಬೋರ್ಡ್ ಅನ್ನೋದು ಜೀವಗದಲ್ಲ. ಇರ್ ಪಾತಿರ್ಲಿ ಪಾತಿರ್ಲಿ ಪಾತಿರ್ಲಿ. ನಿಂಚಿನಿ. ಅಲ್ಲ ಅಂಚಿ. ಜಿಲ್ಲ ಫೋನ್ ಗಿಲ್ಲ. ಹಾ, ನೋಡಿ, ಕರೆಕ್ಟ್ ಉಂಟಾ? ಕರೆಕ್ಟ್ ಉಂಟಲ್ಲ? ಡೌಟ್ ಇಲ್ಲ ಅಲ್ಲ? ಅಲ್ಲ ಮನುಷ್ಯ, ತೊಂದರೆ ಇಲ್ಲ ಅಲ್ಲ? ಓಕೆ ಓಕೆ, ತೀರಿ. ದುಂದಾಯಕ್ಕೆ ನಡು ನಡುಟು. ಅಂಚ ತೀರಾ ನಮ್ನೆ ರೇಸ್ ಮಲ್ತು ಪಾತ್ರನಗಿರಿ ಬಿ ಪಿ ಉಂಡೊಂದು ಲೆಕ್ಕ. ಪ್ರಾಬ್ಲಮ್ ಉಂಡಿ, ಆಫೀಸ್ ಪ್ರಾಬ್ಲಮ್ ಉಂಟು. ಆಫೀಸ್ ಪ್ರಾಬ್ಲಮ್ ನೀರು ಮೈಂಡ್ ಇದೆ ತೊಂದರೆ ಬಲ್ಲಿ. ಹೇ, ಓಡಿ ಪೋಪುನಿ. ಆ ಅಯ್ಯೋ, ಅವು ಏತ ಸರ್ತಿ ಪೋಪುಂಡ ದೇವರೇ ಗೊತ್ತು. ಟ್ಯಾಂಕರ್ ಅವು ಉಪ್ಪುನಿ ಅಂದ ಎಂಕ್ ಇಂಗ್ಲೀಷ್ ಮೂವಿಗೆ ಪೋಯರಂಡು. ಓ, ಪಂಡ ನಿಕುಲು ನರ್ಸಿಂಗ್ ಆಫೀಸರ್ಸ್ ಪೂರ ಖಾಲಿ ಇಂಗ್ಲೀಷ್ ಮಾತ್ರ ತೂಪಿನಿ, ತುಳು ಕನ್ನಡ ಇರಲ್ಲ ತೂಪುಜೇರು? ಇಂಗ್ಲೀಷ್ ಪಂಡ ಇಂಗ್ಲೀಷ್ ಭಾಷೆತಿ, ತುಳು ಫಿಲ್ಮೇ ಇಂಗ್ಲೀಷ್ ಮೂವಿ ಐಕೆ ಅನ್ ಪೋಯರಂಡು. ಅಂಚಾದ ಎಂಕ್ ಅರ್ಜೆಂಟ್ ಇರ್ನ ಆಂಡ ಏನ್ ಪೋಲೆತೆ. ಯಾನ್ಲ ಬರೋಡ ಒಟ್ಟುಕುಲ್ಗನ? ಓ. ಯಾನ್ಲ ಬರೋಡ. ಎನ್ನ ಟಿಕೆಟ್ ಬುಕ್ಕಿಂಗ್ ಆತಂಡು, ಇರುವಲು ಪಿದಾಯ್ಕೊಲ್ವರ ಗೇಡ್ದಲ್ಪ. ಅಂಚ ಒಂಜಿ ಖಾಲಿ ಇತ್ತುಂಡ ಸೀಟ್? ಖಾಲಿ ಸೀಟ್ ಎನ್ನೆಟ್ ಇಜ್ಜಿ, ಬೇತೆ ಓಲ್ ಮಲ್ಪುಲ ಬುಕ್ಕಿಂಗ್ ಮಲ್ತ್ ಬಲೆ. ಅತ್ತಿತ್ತೆ ಟೈಮ್ ಮಾಡತೆ. ಟೈಮ್ ಆವೊಂದು ಬತ್ತನೆ, ಐಕೆ ಇರ್ನಾಂಡೆ ಪೋಲೆ. ಆಪುಂಡು ಆಪುಂಡು ಆಪುಂಡು. ನನ್ನೊಂಜಿ 5 ನಿಮಿಷ, 5 ನಿಮಿಷ. ಈರ್ ಎಂಚ ಓಪಿನಿ ಪಿಕ್ಚರ್ ಬುಡೋಡ ಇರೇನಿ ಯಾನ? ಬುಡ್ಚಪ್ಪ, ಇಂಕ್ಲೆ ಆಂಬ್ಯುಲೆನ್ಸ್ ಉಂಡತೆ. ಓ, ಆಂಬ್ಯುಲೆನ್ಸ್ ಉಂಡು. ಅಂದೆ, ಆಂಬ್ಯುಲೆನ್ಸ್ ಡ್ರೈವರೇ ಟಿಕೆಟ್ ಬುಕ್ ಮಲ್ದೀನಿ. ಓಕೆ ಓಕೆ ಓಕೆ. ಈ ನರ್ಸ್ ವರ್ಕ್ ಬಂಡ ಅಪ್ಪೆ ಬಾಲಿನಿಂಚ ತೂಪಲ ಅಂಚನೆ ನರ್ಸ್ ನಕ್ಲು ಪೇಷಂಟ್ ನಕ್ಲು ಟ್ರೀಟ್ ಮಲ್ಪುನ, ಅಕಲ್ನ ಮಡೆದೆಪ್ಪುನ ಅವಡು ಅತ್ತಂದಾಂಡ ಅಕಲ್ನ ಪ್ರತಿ ಒಂಜಿಲ ಐನು ಶೀಂದ್ ಪಣಿಯರೆಜ್ಜಿ. ಅಕ್ಲ ಅಂಗಾಂಗದ ಪ್ರತಿ ಒಂಜಿ ಭಾಗೊಲೆನು ನಿಜವಾದ ಒಂಜಿ ಅಪ್ಪೆ ಮುಟ್ಟುವಲಿಗೆ ತತ್ತಂಡ ಬೊಡೆದಿ ಕಂಡನೆನ ಪ್ರತಿ ಒಂಜಿ ಅಂಗಾಂಗದ ಭಾಗೊಲೆನು ಮುಟ್ಟುವಲಿಗೆ ಅಣ್ಣ ನರ್ಸ್ಲ ಮುಟ್ಟುವಲು ಅಪ್ಪೆನ ಆ ದೃಷ್ಟಿ ದೀದು ಆಲು ಜೋಕ್ಲಿ ನಿಂಚ ಟ್ರೀಟ್ ಮಲ್ಪಲ್ ಅಂಚ ಮಲ್ಪಲ್. ಅಂಚಿನ ಭಾಗ್ಯ ಮಾತೆರೆಗಳ ತಿಕ್ಕುಜಿ. ನರ್ಸ್ ವೃತ್ತಿಯಿಂದ ಪಂಡ ಬಾರಿ ಮಲ್ಲ. ಪವಿತ್ರ. ಪವಿತ್ರ. ನಮ್ಮ ಇತ್ತ ಮಾತಾ ಪಿತ ಗುರು ದೈವಾಂದ ಪಲ್ಲೆಕನೆ ನಮ್ಮ ಅಪ್ಪೆಗೆಂಚಿನ ಸ್ಥಾನ ಕೊರ್ಪನ ಅವೇ ನರ್ಸ್ಗೆ ನಮ್ಮ ಸ್ಥಾನ ಕೊರ್ಪ. ಅಂಚಿನ ಉದ್ಯೋಗ ಮಲ್ಪುನ ನಮ್ಮ ಪ್ರಪಂಚೋಡೆ ಮಲ್ಲ ಕೆಲಸ, ನಮ್ಮ ದೇವರ ಮೆಚ್ಚುನ ಕೆಲಸ ಮಾತೆರೆಗಳ ಮಲ್ಪೆರೆ ಆಪುಜಿ. ಒಂದು ನಿಜವಾದ ವೃತ್ತಿ, ದೇವರ ಮೆಚ್ಚುನ ಕೆಲಸ. ಎಲ್ಲು? ಎಲ್ಲಕ್ಕೂ ಸೂಜಿ ತಾಗರ ಬಿಲ್ಲೆತೆ. ಓ, ಅಂದ ಅಂದ. ಸಿರಿಂಜಿ ತಾಗಂಡ ಬಕ್ಕ ಬಾರಿ ಬೆಂಡ. ಪಿದೈಗೆ ಪರೆ ಕಷ್ಟ, ಪಿದೈಗೆ ಪರೆ ಕಷ್ಟ. ಹೆಂಚಿನ ಬಿದ್ದಾಯ್ತು ನೆಕ್ ಇಂಜೆಕ್ಷನ್ ವ್ಯಾಕ್ಸಿನ್ ಅವು ಮಲ್ಲೇಜ್ ಒಂಜಿ ಸ್ಪೆಲ್ಲಿಂಗ್ ಹೆಚ್ಚು ಕಮ್ಮಿ ದಾಲ ಆಪುಜಿ. ಈರ್ಲ ಕೇಸ್ ಪಾಡುವರ ಮಾರ್ರೆ ಐತ ವಿಷಯ. ಮಕ್ಕಳಿಗೆ ಕಿರ್ಮೊಂದು ಪೋರ್. ಅದು ಇರಿಗೆ ಅಲರ್ಜಿ ಉಂಡಾ ಅಂದತೆ. ಅವು ಅಲರ್ಜಿ ಆತು, ಉಮಿಲ್ ಉಂಡ ಮುಲ್ಪ. ಉಮಿಲಿಜ್ಜಿ, ಉಮಿಲಿಜ್ಜಿ. ಮುಲ್ಪ ಮಲ್ಲ ಒಂಜಿ ಪಾಂತೆ ಉಂಡು. ಏತು ಪತ್ತುಂಡಿ ನೆಟ್ಟು ತಿನ್ನೊಂದೇ ಪುನಿ ನೀರಾಣೆದ ಲೆಕ್ಕ. ಜಾಸ್ತಿ ಬೇಲೆ ಇಜ್ಜಿ ದಾಲ ಪಾತೆರುಲಿ. ಎಂಕ್ಲೆಗ್ ಕರ್ಮನ್ ತೂಪುಣನೆ ಮಲ್ಲ ಕರ್ಮತಿ ಈರೆಡ್ಡೆ ಪಂಡರ್ ಮಾರ್. ನಾನು ಹೋಗುವಾಗ ಬೈತಾರೆ.